ಕೈ ಬಾಡ್ನೆ ಬೆಜ್ಜುನೆ ದೊಡ್ಡ ಹಾಸ್ಪಿಟಲ್ ಇಪ್ಪನಾಗೆ ನೆಟ್ಟೆ ಗೊಬ್ಬಂದಿತ್ತು ಅಯ್ಯ ಹಬ್ಬ ಬಂದಿಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೋಲ್ಲರು ಮಾತೆಲ್ಲ ಯಾನು ಹುಷಾರಿಲ್ಲ, ಯಾನು ವಿಘ್ನೇಶ್, ಹರಿ, ಮೇಘ, ವೈಷ್ಣವಿ ಮಾತ ಮೆಗ್ಗೆನಕ್ಲು ಮಾತೆಲ್ಲ ಇಗ್ಲಿತ್ತೆ ಸಸ್ಯ ಮೆಗ್ಗೆನಕ್ಲು ಮಾತೆಲ್ಲ ಸಸ್ಯ ಮೇಲಾಗ ಬರ್ತದ ವಿಟ್ಲಾಡ್ ಬಳೆ ಪೋಯ್ದು ಆಯ್ತು ಮಾತ ಉಂಡು ತೂಕ ಸಸ್ಯ ಮೇಲಾಡ್ ಸಸ್ಯ ಮೇಲ ದೇ ಸುರುಕುಂಡು ಇಂಡಿಯನ್ ಸ್ವೀಟ್ ಕಾರ್ನ್ ಜಾತ್ರೆ ಮೆಲ್ಲಾಣಿ ಪೊಯ್ಯ ನಿಕ್ಲಾಯ್ತಾ ಬೈಲ್ತೊಂದಿಲ್ಲ ರೀ ದೈತುಲಾಗೆ ಸೋಕ್ ದೈಕುಲು ಬರೋಲ್ಲ ಸೋಕ್ ದೈಕುಲು ಬರೋಲ್ಲ ಅಂದೆ ಪೆಡಿ ಬಡಿತಿಲ್ಲ ಟಾಪ್ ಸೂಪರ್ ಉಂಡು, ಟೀ ಶರ್ಟ್ ಉಂಡು, ಮೆಲ್ಲಾಣಿ ಪೋಯಿ ಆಯ್ತು ಬೈಲ್ತೊಂದಿಲ್ಲ ರೀ ಎಂದುಂಡು ಬಿತ್ತು ಪುರ ಉಂಡು ಬೆಣ್ಣೆ ಹಣ್ಣು ತುಲೆ ಅಕ್ವೇರಿಯಂ ಫಿಶ್ ಪುರ ಉಂಡು ಕಾಸು ಕೊಡ್ದ ಅಂದದ ಬರೆತ್ತೀರಿ ಅದು ಇಂಚ ಮೃದುಲಾಗೆ ಸಿದ ನಾನ್ ವೆಜ್ ಯಾವುದು ಹಸಿರು ಬೀಜ ಪತ್ರೊಡೆ ಗೋಬಿ ಪತ್ರೊಡೆ ಪೂರುಂಡು ಇನಿಕ್ ಲಾಸ್ಟ್ ಪುಡ ಬಯ್ಯಾಗ ಬಲೆ ಎಂದುದಿಲ್ಲಗೆ ನೆಂಜಿನ ಎಸ್ಸೇನು ಹಾಯ್ ಮಂತೊಂದಿಲ್ಲ ఒక విశేష ಗಮ್ಮತ್ ವನಸ ತೂಣ್ಪುಂಡ ಇನಿದಾಯ್ತ ಟೂರ್ನಮೆಂಟ್ ಇತ್ತಿನ ಮೂಲುಂಡ ಮೂಲು ಕಾಂಪಿಟೇಷನ್ ಉಂಡಾ ಅದನ್ನ PUC ದ ಕ್ಲಾಸ್ಮೇಟ್ ಎಸ್ಎನ್ ಇತ್ತ ಕರಾಟೆ ಪುರ ಕಲ್ಪ ಒಂದುಲ್ಲೇರಿ ಕರಾಟೆದ ಮಾಸ್ಟರ್ ಅದ ಪ್ರಮೋಷನ್ ಕಬಕಡ್ ಕ್ಲಾಸ್ 5 to 6 ಅಂದ ಓಲು ಕಬಕಾಡ್ ಅವಳು ಕಬಕ ಸ್ಕೂಲ್ ಡಾ ಕಬಕ ಹಾಲ್ ಡಾ ಸ್ಟೂಡೆಂಟ್ಸ್ ಉಲ್ಲೇರಾ ಇವರು ಏನು ಕಲ್ಪ ಅವನೇ ಒಂದಟಿಗೆ ನಿಕ್ಕಿಲ್ಲ ಮತ್ತೆ ನೈಸ್ ಎಂಬರ್ ಪೇ ಬೈ ಬೈ ಬೈ
ಜೋಕ್ಲೆ ಗೊಬ್ಬರದ ಹೌದಾಯ್ತಾ ಗಾಳಿ ಬಾತ್ ಪೂರ ದೈತಲ್ಲ ಬಿತ್ತುಂಡು ಅವಳಿಜ್ಜಿ ಅಂಕೇಂಡೆ ಎನ್ನ ಫೋನ್ ಕಾಪನ ಕವರೇ ದಿಕ್ಕುಜ್ಜಿ ಆನ್ಲೈನ್ ಮಾತ್ರ ಬ್ರ್ಯಾಂಡ್ ಅದ ಐಫೋನ್ ಜಲ ಕಬಾಬ್ ತಿನ್ನೊಂದು ಲೇರ ನಮ್ಮ ಬಿಡ್ದು ಹಾ ಅಂದ ದಾರಿ ಮಾತ್ರ ಚಡ್ಡಿ ಪೂರ ಉಂಟು ಇಂಚಿನ ಚಡ್ಡಿ ಎಂಕಲ್ ಅಂಗಡಿ ಇತ್ತಂಡು ಇತ್ತ ಇಜ್ಜಿ 300 ರೂಪಾಯಿ ಮೂಲೆ ಎತ್ತು ತೂಕ ಇತ್ತ ಇಸ್ಕೋ ಕಿತ್ನಾ ಹೈ ಬೈ 300 ಸೇಮ್ ಎನ್ನ ಅಂಗಡಿ ಇಡ್ಲಾ 300 ರೂಪಾಯಿ ಜಾಸ್ತಿ ಹಿಂದಿದಕ್ಲ ದಿಪ್ಪಣೆ ಹಾ ಟೀ ಶರ್ಟ್ ಪೂರ ಉಂಡವೆ ಬಾಬಾ ಹಾಯ್ ಇದೆ ಪೆನ್ನ ಜೋಕುಲ ಅಲ್ಲ ಈತೆಲೆ ಜೋಕುಲ ಆತು ಇಂಜಿನ ಪೆನ್ ಅಂತಲ್ಲ ಇಂದುಲ ಪೆನ್ನ ಮೈ ಗಾಡ್ಸ್ ಪೆನ್ ದುಲೆ ಓ ಇಷ್ಟ ಕುತ್ತೇರ ಟ್ರೈ ಅಂತಂದಿಲ್ಲ ಅಲ್ಲಿ ಇಂದುಲ ಪೆನ್ ಆತ ಓ ಟೈಪ್ ದ ಪೆನ್ ಪೂರ ಉಂಟು ತುಲೆ ಮೂಲು ಕತ್ತಿ ಪೆನ್ನೆ ಪೂರ ಮೈಕ್ ಕದಿದ್ದು ಬರ್ತೀರ ಬೆಂಡಿ ಅದವು 10 ರೂಪಾಯಿ ಒಂದು ಇಮ್ಲಿ ಇಮ್ಲಿ ದುಂಬು ಎಲ್ಲಿ ಬಂದು ಒಂದು ಇಂಚಿನ ಲೈಟರ್ ಹಾ ಗ್ಯಾಸ್ ಲೈಟರ್ ಸೂಟ ಅಂದದ ಇಂದುಲ ಲೈಟರಾ ಇದು ಲೈಟರಾ ಹಾ ಅವು ಮಿಲಿಗೆ ಪುನಃ ಒಂದು ಹಾ ಕಿಚನ್ ಚಿಕ್ಕ ಮನ್ಪುಣ ಅದು ಎಂದು ಮನ್ಪುಣ ಪೂರಿ ಪೂರಿ ಏ ವಾಚ್ ಪುರ ಉಂಟು ಸೋಗದ ಅವಳು ಅದೇ ಕುಜಲ್ ಉದ್ದಾರ ಬರತ್ ಮಾರ್ದುಂಡು ₹10 ಕಬಾಬ್ ಮಸಾಲ ಊರ ಐಟಮ್ ಉಂಟು ಜೋಕ್ಲ ಗೊಬ್ಬಣ ಸಾಮಾನು ಡ್ರೆಸ್ ಫುಡ್ ಮಾತುಂಟು ತಾರೈ ಪೆರಿಪುಣ ಒಂದು ಗೊಂಡೆಗೆ ಬೊಂಡ ಪೆಲಕಾಯಿ ಪೂರ ಪುಣದ ಪೆಲಕಾಯಿ ತುಂಡಾನ್ ಪುಣ ಪೂರ ಬೆಡಿ ಪೂರ ಉಂಡು ಒರಿಜಿನಲ್ ಮಂಗಗ ಅನ್ಪುಣವ ಮಂಕಿ ರೆಬಲ್ ಸ್ಟೋನ್ ಲ್ಯಾಡರ್ ಉಂಡು ನಾನು ವಿಟ್ಲ ಜಾತ್ರೆ ಇಡು ಆ ನಮ್ಮನೆ ಗಂಡು ಮತ್ತೊಂದು ಏರ್ ಕೂಲರ್ ಟ್ವಿಸ್ಟ್ ಪೊಟ್ಯಾಟೊ ಒಬ್ಬರ್ಸಿ ತಿಂತೆ ಜನ ನಾನು ತಿಂತೆ ವಿಟ್ಲ ಜಾತ್ರೆ ತಿಂತೆ ಕಾತಂದ ಇದೆ ಅಪ್ಪ ತಿಂತಾನ ಏ ಆಮೆ ತುಲಾಗೆ ಹಾ ಸೋಕುಂಡು ಟ್ರಾನ್ಸ್ಪರೆಂಟ್ ಕನ್ನಡಿ ಕೈಪಾಡನೆ ಬೆಜ್ಜನೆ ಕೊನಕನ ಇನ್ನೊಂದು ಬರೋಡ ಒಂದೊಂದು ಸೋಕದ ಇಂಚಿನ ಪ್ಲೇಟ್ ಬಾರಿದಿರುತ್ತ ಬಟ್ಟಲಂದೆ ಒಂದು ಫೈಬರ್ ಅದ ಅಂಬಿ ಐಕತೆ ಮುಲು ಉಂತೀನಿ ಗಾಳಿ ಬರೋದುಂಡು ಬಲ್ಬ್ ಉಂಡ ಮೂಜೆ ರಡ್ಡೆಕ್ಕೆ ₹100 ₹50 ಲೆಕ್ಕ ಶೋಕ್ ಐಟಮ್ಸ್ ಪೂರ ಉಂಡು ಗಾಳಿಗೆ ಅರ್ಧ ಗಂಟೆ ಎನ್ಕ್ವೈರಿ ಮಂತ್ರ ಸೋಕು ಸೆಕೆ ಬರ ಹೋಗ್ುಂಡು
ಏನಕ್ಕೆ ನಿದ್ರೆ ಅವ್ರು ಈ ನಮ್ಮನೆ ಗಾಳಿ ಬಂದಾಗ ಸೋಕು ಪ್ರಮೋಟ್ ಮಂತೊಂದಿಲ್ಲ ಅದನ್ನ ಪ್ರಾಡಕ್ಟ್ ಫುಲ್ ಆನ್ ಮಂತ್ ಗಾಳಿ 20 ರೂಪಾಯಿಗೆ ಅವಳಿ ಸುದರ್ಶನ ರೊಟ್ಟಿ ಗ್ಲಾಸ್ ಲೇತೊಂಡಿ ಮೀನುಕಾಯಿ ಪುಣ ಪೊಡಿ ಲೇತೊಂಡಿ ನಮ್ಮ ಜಸ್ಟ್ ವಿಡಿಯೋ ಅಂತದ್ದು ಪೋಯ್ನೆ ಐಸ್ ಕ್ರೀಮ್ ತಿಂತೊಳ್ಳಿ ಎಸಿ ಫ್ಯಾನ್ ಗಾಳಿ ಯಾವ ಎಂಕ್ಲೆಗೆ ಒಂಜಿ ಗ್ಲಾಸ್ಗೆ 20 ರೂಪಾಯಿ ಅದ ಸೋಕುಂಟು ನುತ್ತುಲೆಗೆ ಉಪ್ಪಾಡ್ದ ಡಬ್ಬಿ ಉಪ್ಪಾಡು ಬಾಡ್ನತೆ ಎಂದು ಬಾರಿ ಸೋಕುಂಟು ಹಾ ಉಪ್ಪು ಏತು ನೆಕ್ಕೇತು 30 ರೂಪಾಯಿ ನಮ್ಮ ಇಷ್ಟ ಆತ ಉಪ್ಪಲ ಬಾಡಲಿ ಕಾಲಿಲ್ಲ ದೀಡೋಳಿ ಮ್ಯಾಟ್ ಪೂರ ಉಂಡು ಗೊಚ್ಚಿ ಐಕ್ ಕಾಸ್ಟ್ಲಿ ಐತಿ ಬಾರಿ ಇತ್ತೆಂಕ್ಲು ಪಿದಾಟಿಯ ಮೂಲು ಮಾತುಂಡು ಸಸ್ಯ ಆಹಾರ ಮೇಲಾಡು ಡ್ರೆಸ್ ತಿನ್ಪುಣ ಅಂದ್ ಇನಿಕ್ ಲಾಸ್ಟ್ ಇದು ರಾತ್ರಿ ಬರ್ಕೊಂಡು ಬರಲಿ ಡೇಟ್ 3 ತಾರೀಕು ಇನಿ ಲಾಸ್ಟ್ ಕೋಡೆ ಇತ್ತಿನ ಕೋಡೆಲ್ಲ ಏನಿಲ್ಲ ಅಂಚ ಎಂಕ್ಲಿತ್ತ ಪಿದಾಡ್ನೆ ಮುಲ್ತುರ್ದು ಪಿದಾಡ್ನೆ ನನ್ನ ದೂರ ಪೋಂದುಲ್ಲ ನಾನು ಬುಕ್ಕನೆ ಪಂತೆ ಬಾಯ್ ಸಿ ಯು ಲೇಟರ್ ಇತ ಯಾನ್ ಒರಿಯ ಬತ್ತಿ ಕೊಡಿಗೆ ಫುಲ್ ವಿಡಿಯೋ ಇಜ್ಜಿ ವೈಡ್ ಆಗಿ ಲಾನ್ ಬಂತಲ್ಲ ಬರ್ಪುಡು ಯಾನು ಮೇಘ ವೈಷ್ಣವಿ ಹರಿ ವಿಘ್ನೇಶ್ ಸುದರ್ಶನೆ ಮತ್ತೆ ನಾ ಮೆಗ್ದಿನಕ್ಲು ಎಂಕ್ಲಿತ್ತೆ ಹೋಗಿ ಪಿಕ್ಚರ್ಗೆ ಪೋಂದುಲ್ಲ ಪುತ್ತೂರು ಡಿಪ್ಪುಣಂಚಿನ ಮಾಲ್ಗೆ ಬತ್ತ ಗಾಡಿ ಉಂಟದು ಪೋಂದುಲ್ಲ ಪೋಯ್ ಬಲೆ ದೊಡ್ಡ ಹಾಸ್ಪಿಟಲ್ ಡಿಪ್ಪುಣಗೆ ನೆಟ್ಟ ಗೊಬ್ಬಂದಿತ್ತು ಅಯ್ಯಬ್ಬಾ ಸೆಕೆಂಡ್ ಅದ ಸೆಕೆಂಡ್ ಫಸ್ಟ್ ದ ಏರು ಗೊಬ್ಬೊಂದಿತ್ತಿನ ಮಣಿ ಪೂಜೆ ಮಾರ್ರೆ ಲೈಟ್ ಆಫ್ ಆತು ಬಗ್ಗೆ ನಾವು ತೋಜವಣ್ಣವ ಗ್ರೌಂಡ್ ಸೆಕೆಂಡ್ ಹಾ ಅಂದ ಇತ್ತೆ ಫಸ್ಟ್ ಮೇಘ ಫಸ್ಟ್ ಟೈಮ್ ಅಲ್ಲ ಥಿಯೇಟರ್ಗೆ ಫಸ್ಟ್ ಟೈಮ್ ಅಲ್ಲ ಫಸ್ಟ್ ಟೈಮ್ ಬೇಗ ನಕ್ಲು ಬರೋದಿಲ್ಲ ಎಂಕ್ಲೆ ಒಂದು 2-3 ಸಲ ಬರ್ತದ ಟೋಬಿ ವಿಚಾರಕಂದೆ ಚೋಬಿ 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 ಬಿಳಿಪುಣೆ ದಾಯ್ತ ಮೊಬೈಲ್ ಬರ್ತನೆ ಗೆಡ್ಡ ಆಚು ಮಂತದ ಪುಷ್ಪೇನದ ಅದನ್ನು ಎಂಕ್ಲ ಪಿದಾಡಿಯಾ ಮೂವಿ ಇಂಚೆ ಇತ್ತು ಮತ್ತೆ ಇಲ್ಲಲ್ ಪಂತೆ ಯಾನು ಇಲ್ಲಲ್ ತಿಕ್ಕದನ ಬೈ